ದೇವನಹಳ್ಳಿ ತಾಲೂಕಿನಿಂದ ಸಮಿತಿಯ ಮೂಲಕ ಒಂದು ಹೊರೆಕಾಣಿಕೆಯನ್ನು ಸಮರ್ಪಣೆ ಮಾಡತಕ್ಕಂಥ ನಿಟ್ಟಿನಲ್ಲಿ ತಾಲೂಕಿನಿಂದ ಪರಿಸರ ಮನಪೂರ್ವಕವಾಗಿರ್ತಕ್ಕಂಥ ಸೇವಾ ಸ್ವರೂಪದ ಹೊರೆಕಾಣಿಕೆಯನ್ನು ವಿವಿಧ ಪ್ರಾರಂಭಗೊಂಡಿದೆ. ಪ್ರಾಯಶಃ ಒಂದು ಹಿಂದೂ ಸಮಾಜದಲ್ಲಿ ನಂಬಿಕೆ ಅಂತ ಇನ್ನೊಂದು ನಂಬಿಕೆ ಯಾವುದು ನಾವು ಮಾಡ್ತೀವಿ. ಸಾಂಬುವಿನ ಮಾರಿಗುಡಿಯ ಒಂದು ಕ್ಷೇತ್ರದ ವ್ಯಾಪ್ತಿಯನ್ನು ಬಿಟ್ಟು ನಮ್ಮ ಕ್ಷೇತ್ರದಲ್ಲಿರ್ತಕ್ಕಂಥ ನಮ್ಮ ಹಿಂದೂ ಸಮಾಜದ ಹೊರೆಕಾಣಿಕೆ ನಾವು ಸೇವಾ ಮಹತ್ವದಂತಹ ಇಲ್ಲಿ ಸಮಾಜಕ್ಕೆ ಅದೆಲ್ಲ ಹಿಂದೂ ಸಮಾಜಕ್ಕೆ ಶಕ್ತಿ ಆಗ್ತಕ್ಕಂಥ ಕಾರ್ಯಕ್ರಮ ನಿರಂತರವಾಗಿ ಮಾಡ್ತಾ ಇರ್ತಕ್ಕಂಥದ್ದು ಮಾರಿಗುಡಿಯ ವ್ಯವಸ್ಥೆ ಪ್ರಾಯಶಃ ಕಾಪುವಿನ ಮಾರಿಗುಡಿಯ ಕಲ್ಪನೆ ಮಾರಿಗುಡಿಯನ್ನು ದೇವಸ್ಥಾನದ ಮಟ್ಟಕ್ಕೆ ಬೆಳೆಸಿಕೊಂಡು ಅದನ್ನು ನವೀಕರಿಸಿ ಜೀರ್ಣೋದ್ಧಾರಗೊಳಿಸಿ ಜಗತ್ತಿಗೆ ಗುರಿಸಿರ್ತಕ್ಕಂಥ ಮಾರಿಗುಡಿ ಕಾಪುವಿನ ಮಾರಿಗುಡಿ ಇವತ್ತು ಈಗೀಗ ಭಾವನೆ ಅಲ್ಲಿವರೆಗೂ ಅದು ಆ ರೀತಿಯಲ್ಲಿ ಇವತ್ತು ಹೊರೆಕಾಣಿಕೆಯ ವ್ಯವಸ್ಥೆಯಲ್ಲಿ ಎಲ್ಲ ಭಕ್ತರ ಪ್ರಾಕಾರಕ್ಕೆ ಹೊರೆಕಾಣಿಕೆಯ ಮೂಲಕ ಹೊಟ್ಟೆ ತರಕಾರಿಗಳು ಬೇರೆ ಬೇರೆ ರೀತಿಯಾಗಿ ಆಹಾರ ನಾಟಿ ಪ್ರಸಾದಕ್ಕೆ ಬೇಕಾಗಿರ್ತಕ್ಕಂಥ ಅನ್ನ ಪ್ರಸಾದಕ್ಕೆ ಬೇಕಾಗಿರ್ತಕ್ಕಂಥ ವ್ಯವಸ್ಥೆ ಅನ್ನ ಇವತ್ತಿನ ಹೊರೆಕಾಣಿಕೆಯಲ್ಲಿ ಸಮರ್ಪಣೆ ಮಾಡುವ ಮೂಲಕ ನಮ್ಮದು ಒಂದು ತಾಯಿಯ ನಮ್ಮ ಹೊರೆಕಾಣಿಕೆ ಹೊರೆಕಾಣಿಕೆಯ ಮೆರವಣಿಗೆ ಯಶಸ್ವಿಯಾಗಿ ತಾಯಿ ಮನಸ್ಸಿನ ಇತರಿಗೆ
వచ్చి ಅವೇ ನಾಲೆಜ್ ಎಂಕುಲು ಮುಲ್ತುರ್ದು ವರ್ಗಾನಿಗೆ ಮತ್ತೊಂದು ಪೋಪ ಕಾಪು ಮಾರಿ ಕುಡಿತು ಅಲ್ತದ್ದು ಅಡೆಗು ಮೂಜಿ ಗಂಟೆ ಅದು ಮಾರಿ ಕುಡಿಕು ಪೋನುಂಡು ಎಂಕಲ ಬೆಳ್ತಂಗಡಿ ತಾಲೂಕದ ಬಂಟ್ರದ ಭವನದ್ದು ಇತ್ತ ಪಿದಾಂಡು ಒಂಜಿ ಎಲ್ಲ ನಮ್ಮ ಪಿಕಪ್ ಪೋನು ಮಾತೆಲ್ಲ ಪೋನು ಪೂರ ಗೋರೆಕಾಣಿಗೆ ಸಮರ್ಪಣೆ ಮಂದಿ ಬೆಳ್ತಂಗಡಿ ತಾಲೂಕು ದಾಖಲು ಪೂರ ಮಲ್ತೆ ಎಂಕಲ MLA ನ ಪರವಾದ ಬೆಳ್ತಂಗಡಿ ಹರೀಶ್ ಪುಂಜೇರ ಪರವಾದ ಊರು ಪೂರ ಉಂಟು ಐದು ಪೂರ ಪೋನು ಅಲ್ಪದ ಪೂರ ತಯಾರಿ ಹೆಚ್ಚು ತಯಾರಿ ಆಯ್ಕೊಂಡು ಕೊಡೆ ಅವನು ಇತ್ತೆ ಪೂರ ರೆಡಿ ಮಲ್ತೊಂದಿಲ್ಲ ಇನಿ ಬೆಳ್ತಂಗಡಿ ದಕ್ಷಿಣ ಕನ್ನಡ ಎಲ್ಲ ಉಡುಪಿ ತಾಲೂಕದ ಅವಳು ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ಹೊಡ್ದು ಎಲ್ಲ ಅಡೆ ಹೋಗಿ ಇನಿ ಮೂಲೂರು ಹೊಡ್ದು ಒಟ್ಟಿಗಾದ ಮೂಜಿ ಗಂಟೆಗೆ ಅಡೆ ಹೋಗಿ ಈ ಒಲ್ಪದ ಪೂರ ಒಂದು ಗೋರೆಕಾಣಿಗೆ ಪೂರ ದಕ್ಷಿಣ ಕನ್ನಡ ಪೂರ ಕುಡ್ಲ ಪೂರ ಬಂಟ್ವಾಳ ಒಂಜೇ ದಿನ ಏನಿ ಪೂರ ಹೋಗುದು ಎಲ್ಲಿ ಅವಳ ದೇವಸ್ಥಾನ ನೋಡ್ಬೋದು ಅವಳು ಬಂತು ಮಸ್ತ್ ಖುಷಿ ಆವೊಂದು ನೀನು ದಯಪಂಡ ಬೆಳ್ತಂಗಡಿ ತಾಲೂಕದ ಒಂಜಿ ಮಾತೆರೆಗ್ಲ ಒಂಜಿ ಕಾಪುದ ಅಪ್ಪೆನ ಒಂಜಿ ಆಶೀರ್ವಾದ ಆರ್ನೊಂಜಿ ಸೇವೆ ಮನ್ಪನಂಚಿನ ಒಂಜಿ ಮಲ್ಲ ಅವಕಾಶ ದಿಕ್ಕೊಂದುಂಡು ಇನ್ನಿತ್ತೆ ಮೂಲು ನಮ್ಮ ಬಂಟಾರ ಭವನರ್ದು ಬೆಳ್ತಂಗಡಿ ತಾಲೂಕು ಮಟ್ಟದ ಹೊರೆಕಾಣಿಕೆ ಪೋವೊಂದುಂಡು ಮಾತೆರೆಗ್ಲ ಅಪ್ಪೆ ಹೆಡ್ಡೆ ಮನ್ಪಡುಂದು ಯಾನೀಸಿ ಶುಭ ಸಂದರ್ಭಡು ಪನೊಂದು ಸೊ ಕಾಪು ಮಾರಿಯಮ್ಮ ಪಂಡ ಮಸ್ತ್ ಒಂಜಿ ಕಾಣಿಕದ ದೇನ್ ಪ್ರತಿಯೊಂಜಿ ಹಿಂದೂ ನಮ್ಮ ಮನುಷ್ಯನ ದೇವ ಸೊ ನಮ್ಮ ಒಂಜಿ ಬೆಳ್ತಂಗಡಿದ ಸೊ ಈ ಬಂಟರ ಸಂಘದ ಒಂಜಿ ಬಂಟರ ಸಂಘದ ಒಂಜಿ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಈ ಒಂಜಿ ಸೇವೆಡಿ ಈ ಒಂಜಿ ನಿರತರಾದ ಉಂಡಾರು ಐತ ಬಗ್ಗೆ ಏನಿಗೆ ಒಂಜಿ ಆತ್ಮ ಸಂತೃಪ್ತಿ ಉಂಟು ಎಂಕ್ ಮಸ್ತ್ ಯಾನ್ ಮರಾನಿ ಆಕ್ಚುಲಿ ಮನಿ ಪೋದಿತ್ತೆ ಕಾಪುನ ಅಪ್ಪೆನ ಒಂಜಿ ಆಶೀರ್ವಾದ ಪಡೆಯರ ಪೋದಿತ್ತೆ ಅಡಿ ಒಂಜಿ ಪೋತಾನಗ ನಂಕೊಂಜಿ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಒಂಜಿ ನಂಕೊಂಜಿ ಅಲ್ಪ ಒಂಜಿ ಪಾಸಿಟಿವ್ ಎನರ್ಜಿ ಅಂಚ ಬರ್ಪುಂಡು ನಂಕೊಂಜಿ ದೇವಿ ಅಪ್ಪೆ ನಮ್ಮೊಟ್ಟು ಗುಲ್ಲೇರು ಪನ್ಪುನೆ ಒಂಜಿ ಮಲ್ಲ ಭಾವನೆ ನಂಬಿಕೆ ಬರ್ಪುಂಡು ನಂಕ್ ಅಂಚನೆ ಇರ್ತಾರ ಮಾತೆರ್ಲ ಒಂಜಿ ಕಾಪು ಮಾರಿಯಮ್ಮನ ಒಂಜಿ ಸೇವೆನ ಮನ್ಪುನ ಒಂಜಿ ಅವಕಾಶನ ಪಡೆಯೋನ್ಲೆ